ಎನ್ನ ಫ್ರೆಂಡ್ ಎಲ್ಲ ಬತ್ತಲ್ಲ ಬಾಯ್ಕೆಗ್. ಕ್ಯಾಮರಾ ತುದಂಚಿ ಬಲ್ತೊಂದುಲ್ಲೇರು. ಆಂಟಿ ನಂಡತೆ ಮೇಕ್ ಓವರ್ ಮಲ್ತೀನಿ ಮೇರೆ ದೀಕ್ಷಿತಾ ಬಂದ್ ಮೇರೆ ಪುದರ್. ಏ ದಾದ ಚುನ್ನಿ, ತುಳುನಾಡದ ಫೇಮಸ್ ಕಡ್ಲೆಬಲ್ಲಿ ಅರ್ಲ ಉಂಡು. ಗಿಫ್ಟ್ಸ್ ಮಾತ ಬೈದುಂಡು. ಸೊ ಒಂದೆತ್ತ ಬ್ಲಾಗ್ ನಿಕ್ಲೆಗ್ ಈ ಗಿಫ್ಟ್ ದ ಮಾತ ಬ್ಲಾಗ್ ನಾನು ನೆಕ್ಸ್ಟ್ ಬರ್ರೆ ಉಂಡು. ನಮಸ್ಕಾರ ಮಾತ್ರಿಗಳ, ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ. ಇನಿ ಉಂಡತೆ ಬಾಯ್ಕೆದ ದಿನ. ಅಂಚಾದ್ ಇನಿ ನಿಕ್ಲೆಗ್ ಕಂಪ್ಲೀಟ್ ಆದ ಬಾಯ್ಕೆದ ವ್ಲಾಗ್ ತೂವಲಿ ಪನೊಂದು ಇನ್ನಿತ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಮಾತೆರ್ಲ ಬೈದೆರು. ಅಂಚನೆ ಯಾನ್ ಇಲ್ಲಡೆ ನಮ್ಮ ಇಲ್ಲಡೆ ಪಿದಾಡ್ದು ಮಾತ ಬೈದೆ. ಅಂಡ ಕಸಿನ್ ನಕುಲು ಮಾತ ಆಂಟಿನೆಲ್ಲಡಿತ ಪಿದಾಡೊಂದುಲ್ಲೆರು. ನಮ್ಮತ್ತೆ ಫಸ್ಟ್ ವರ ಪೋದು ಮಾತೆರನ್ನವರ ಪಾತಿರ್ಪಾಗ ಅವಿರ್ದು ಬೊಕ್ಕ ದಾದ ಮತ್ತ ಇಲ್ಲಿ ಇಲ್ಲಿ ಕ್ಲಿಪ್ಪಿಂಗ್ಸ್ ಏನಾರ್ದು ಆಪುಂಡ ಮಲ್ಪೆರೆ ಅವೇನು ಮಾತು ನಿಕ್ಲೆನ ಎದುರು ಕನಪೆ ಪನೊಂದು ಇಂಥ ಬ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ದೇವರ ಪ್ರಾರ್ಥನೆ ಮಲ್ಪುನ ಒಂಜಿ ಗ್ರಾಮ ದೇವರಿಗೆ ದೇವರ ತಲ ಒಂಜಿ ಫರಕ ಅನ್ಪಿನ ಪೊನ್ನು ಬಂಜನಾಳಾದ ಅಲೆಗ್ ಒಂಜಿ ಬಾಯ್ಕೆ ಮಲ್ಪುನ ಹಿರಿಯರ ಸಂಪ್ರದಾಯ. ಆ ಸಂಪ್ರದಾಯ ಪ್ರಕಾರವಾದ ಆ ಒಂಜಿ ಕೋರಿ ಬುಡ್ಪಿನ ಅತ್ತಂಡ ಒಂಜಿ ಪೂಸು ಇರ ಕೊರ್ಪಿನ ಒಂಜಿ ಒಂಜಿ ಮೂರ್ತನು ನಿಗದಿತ ಮಲ್ಪ. ಆ ಮೂರ್ತನು ಒಂಚೂರು ಹೆಚ್ಚು ಕಮ್ಮಿ ಆದುಪ್ಪು ಅಂಚಿದಾಲ ಒಂಜಿ ವಿಷಯ ಏನು ಬಾಧಕ ಬರಂದಿಲಾಕ ಅಮೃತನು ಈ ಗಲಿಗೆ ಅಮೃತ ಮಲ್ತದೆ. ನಡುರ್ದು ಒಂಚೂರು ದೆಪ್ಪ ಆಯ್ತಾ? ಒಂಚೂರು ನಡುರ್ದು. ಒಂದು ಗುಲೇಜ್ ಬೊಕ್ಕ ದಿವೊಲಿ ಬಾಕಿದ ಬೊಕ್ಕ ದಿವೊಲಿ ಐತ ಒಂಜಿ ಶಾಸ್ತ್ರ ಕದೀರಿ ಒಂದು ಆದಿ ಒಂದು ಆದೆ ಅರಿ. ಹಾ, ಬಾ, ಅಂಚ. ಚೂರು ದೀಲೆ. ಒಂಜಿ ಚೂರು ಅರಿ. ಚೂರು ದಿಲ್ಲ. ಅತ್ತ ಬುಲೆತ್ ಅತ್ತ ಚೂರು ದಿಲ್ಲ ಬೊಕ್ಕ ಇಲ್ಲಿ. ಇದು ಅರಿ ಅರಿ ತರತ ಅವು ಲೆಕ್ಕ ಕೋರಿಗೆ ತಿಂತಾಡು. ನಮ್ಮ ಕೋರಿ ಬಿಟ್ರೆ ಅಲ್ಪ ಅಡೆ ಪಾಡ್ನ. ಖಾರ ಒಂದು ಗುಡ್ಡಾಡು ಬೊಕ್ಕ ಮರಂಪು ಮರಂಪು ಗುಡ್ಡಾಡು. ಇದು ಅರಿ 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 ಅಲ್ಲ, ಕೈಟ್ ಕೊಡು, ಕೈಟ್ ಕೊಡು. ಒಂಜಿ ರಡ್ಡ್ ಅರಿ ಪತ್ತೊಂದು. ಅಲ್ಲೇ ಕೊಡು. ಮೂಜಿ ಸರ್ತಿ ಕೊರಪು. ತುಳಸಿಗೆ ಒಂದು ಸುತ್ತು ಬರ್ತೀನಿ. ಆಯ್ತು ಪಾಲೇದ. ಒಂದು ಬಾಲೆದ. ಕೊಡಾತೀನಿ ಆಯ್ತಾನೆ ಅಂಚೆ. ಇಂದೇ ಇತ್ತೆ ಮಾತೆರ್ಲ ಇತ್ತೆ ಆಂಟಿ ನಾವುಲು ಇಂದೇ ಎಂಕಲ್ನ ಪೂರ ಗುಂಡಿಲಿ ನಕುಲು ಪೂರ ಪಿದಾರ್ದಲ್ಲೇರು. ಅಂಚನೆ ದೀಚುನ ಪಿದಾರ್ದ ಆತಂಡು. ಬೊಕ್ಕ ನನ್ನ ಬಾಕಿ ದಕುಲು ಪೂರ ಉಲ್ಲ ಇಲ್ಲೇರು. ಮೇರ್ ಈರ್ದ ಈ ಕಿಚನ್ ಗೋಪಿನಿ ದಲ ತಿನಿ ತಿಂದು ಬರ್ತಿರಲೆ. ಹೆಂಗ ಬಾಟ್ಲ ಆಂಟಿ ಇಡ್ಲಿ ಯಾನ್ ದಾಲ ತಿಂತುಜಿ ಬರ್ತಾನ. ಬರ್ಪ ಬರ್ಪ. ಅಂಚನೆ ಎನ್ನ ಇನಿ ಹಸ್ಬೆಂಡ್ ಎಲ್ಲ ಇನಿ ಬ್ಲಾಗ್ ಡುಲ್ಲೇರು. ಅಂಚಂದೆ ಮೊಗಲ್ ಮಾತ ಐತಾಯರ ಕುಲ್ದೇರು ಮೋಲರ್ಸಿ ನೆಲಟೆ ಹುಲ್ದಾಲು. ಅಂಚ ಮೊಗಲ್ ಮಾತ ಪಿದರ್ದನಗ ಚೂರು ಲೇಟ್ ಆವು. ಎಂಕ್ ಜೆ ಖುಷಿ ಆಯ್ನಾರ್ನ ಜುಟ್ಟು ಪಿರದಿರ್ಗ್ಲೆ ಬಾರ್ ಶೋಕ್ ತೋಜುನುಂದೆ. ಸತ್ಯ ಎಂಕ್ ಖುಷಿ ಆಂಡು ತೂದು. ಅಂದೆ ತೂಲೆ ಪೂರ ಪಾಶ್ ಆತೇರು. ಅತ್ತು ಇಂದಿಂಗ್ಲ ಬಡ್ಡಿ ಬಂದಾರಮ್ಮ ಮೇರು. ಚೂರು ಪಿರಪೋಲೆ ಕ್ಯಾಮರಾ ಮಲ್ಲ ಬರು ನನ್ನ ಫೋನ್. ಶೋಕ್ ಬೈದಾರ. ಬ್ರ್ಯಾಂಡ್ ಅಂಬಾಸಿಡರ್ ಎಂಗಿಲ್ಲ ಅದಕ್ಕೆ ಜ್ಯುವೆಲ್ಲರಿ ಬಾಕ್ಸ್. ಅಂಜನೆ ಅಮ್ಮನೆ ನೀ ಫುಲ್ ಕುಪ್ಪ ಸಾತನು ಬ್ಲೌಸ್ ಮಾತ್ರ. ಏ ಸ್ಟೈಲ್. ಫಸ್ಟ್ ಟೈಮ್ ಇಂಚಿನ ಬ್ಲೌಸ್ ಪಾಡೊಂದುಲ್ಲೆರ್, ಶೋಕ್ ದೋಜು. ಐನ್ ಸೆರಗ ಮಾತ ಸರಿ ಮಲ್ಪುಲೆ. ಎನ್ನ ಹಸ್ಬೆಂಡ್ ಮಾತೆರ್ಲ ಕೇನೊಂದಿತ್ತಾರತ್ತೆ, ಕಮೆಂಟ್ಸ್ ಪಾಡ್ದಿತ್ತಾರೆ ಹಸ್ಬೆಂಡ್ ಓಲೇರ್ ಪಂಡದು. ಸೊ ಬೈದೇರ್, ಇನಿ ಬಾಯ್ಕೆಗ್ ಪಂದ್ ಬೈದಿನಿ, ಸರ್ಪ್ರೈಸ್ ಅದು ಬೈದಿನಿ. ಅಂಚ ತುಯ್ಯರತೆ ಮಾತೆರ್ಲ ಆರ್ ಬಿಸಿ ಉಲ್ಲೆರ್, ಬರ್ಪುನಾರೆ ಅತ್. ಅಂಡ ನಮಕ್ಕೋಸ್ಕರ ಒಂಜಿ ಅರ್ಜೆಂಟ್ ಬತ್ತದು ಇನಿ ಮಧ್ಯಾಹ್ನ ಪಿದಾಡುವೆರ್ ಮನಸಾಯಿನ ಕೂಡ್ಲೆ. ಅಂಚನೆ ಇಂಕ್ ಗಿಫ್ಟ್ಸ್ ಮಾತ ಬೈದುಂಡು. ಸೊ ಒಂದೆತ್ತ ವ್ಲಾಗ್ ನಿಕ್ಲೆಗ್ ಈ ಗಿಫ್ಟ್ the ಮಾತ ವ್ಲಾಗ್ ನಾನು ನೆಕ್ಸ್ಟ್ ಬರ್ರೆ ಉಂಡು. ಅಂಚ ಅದು ವಿಡಿಯೋ ನಮ್ಮ ಚಾನಲ್ ದ ಬರ್ಪುನೇನು ಕಾತೊಂದುಪ್ಪಲೆ. ಅಂಚ ಬಲೆ ಅಮ್ಮಗ ಅಂದೆ ನಮ್ಮ ಎಕ್ಕಡ ದಿಂಚ ಫೋಟೋ ತೆಪ್ಪಾರೆ ಪನ್ಪೇರ, ಎಂಕ್ಲೆ ಪುರ್ಸೊತಿಜ್ಜಿ ಫೋಟೋ ತೆಪ್ಪಾರೆ. ಇನ್ನು ಸ್ಟೈಲ್ ಆತರ ಅಂಡ ಮೇರೆ ನಂದು ಸೆರಗ್ ಮಾತ ಸರಿ ಆತಜಿದೆ. ನನ್ನ ಮಾತ ಪಾಡ್ರ ಅಲ್ಲಿ ಕಿತ್ತನೊಕಲು ಪಾಡ್ಬೇರು ಲೈ. ಅಂಚ ಪಿದಾಡ್ಲಿಲ್ಲ ಯಾನೋರು ಹತ್ತಿಂದತೆ. ಆಂಟಿ ನಾವು ಲೈತ ಮಲ್ತೊಂದುಲ್ಲೇರು, ಹೊರ ಅನ್ ಪೋದು ಅಲ್ಪ ಅವರ ಪೋದು ಬರ್ತಾವೆ. ಹಿಂಗೆಲ್ಲ ಒಗ್ಗದ ಆಂಟಿ ನನಗೆ ಕ್ಯಾಟ್ರಿಂಗ್ ಸರ್ವಿಸ್. ಅಂಚ ಮೇರ್ ಕಿಚನ್ ಹಿಡ್ದು ಪಿದೈ ಬರೋಂದು ಇಜ್ಜೇರು, ಪೂರೆರೆಗೆಲ್ಲ ಚಾ ಮಲ್ತು ಕೊರೊಂದು ಅಕ್ಲು ಮಾತ ಬಿದರ್ದ ಆತನ ಮೊಕಲ್ನ ಅರ್ಜಂತ ಬಿದರ್ದ ಆತಿಜಿ. ಅಂಚನೆ ಇಂಕ್ಲ ದೊಡ್ಡ ಒಲ್ಲೇರು. ಹಾಯ್ ಮನೆ ದೊಡ್ಡ ಎಂಚಲ್ಲಾರು ಹುಷಾರ್ಲಾರು? ಓಕೆ. ಅಂದ್ರೆ ಅಂಚನೆ ಮೊಕಲ್ ಮಾತ ಚಾ ಪರೊಂದುಲ್ಲೇರು. ಮೇರ್ ಆಂಟಿನ ಬಿದರ್ದ ಆತಿಜಿ, ಬೊಕ್ಕ ಮಾತ ಪಿದರ್ದ ಅಂದು ಅಂದ ಅವೇ ಪನ್ಪು ನಾನು ಕಿಚನ್ ಉಲ್ಲೇರು ಪಂಡದು. ಓಕೆ, ಅಲ್ಲ ನನ್ನ ಚಾಪಾರ್ದು ಬರ್ಪೆ. ಎಂಕಲ್ನ ಜವನಿಯವರಿ ಕಾರ್ ಹಿಡ್ದು ಜಪ್ಪರಕೇನುಜೆ. ಬಲ್ಲ ಮೇದಚ್ಚು ಚಾ ಬರ್ಕ ಬಲ್ಲ ಬಲ್ಲ ದೂರ ಬೊಕ ಜೆತ್ ಬರ್ಪನಾ. ಬಲ್ಲಂಬೆ ಮಾತಾಡ್ಲ ಒಲ್ಲೇರು ಬಲ್ಲ. ಹೊರ ಹಾಯ್ ಬನ್ನಿ ಮಾತಾಡ್ಲ. ಹಾಯ್. ಇತ್ತೆ ಚಾ ಪರ್ಪ 11 ಗಂಟೆ ಆಯ್ನಿ. ಎಂಕಲ್ನ ಇತ್ತೆ ಚಾ ಒಂದುಂಡು. ಅಂಚನೆ ಮಾತಿಲ್ಲ ಚಾ ಪರ್. ಯಾನ್ ತಿಂತುಜಿ, ಯಾನ್ ತಿಂತುಜಿ, ಯಾನ್ ತಿಂತುಜಿ. ನಾನು ಇಲ್ಲ ಉಂಡದು ನಾಲ್ ದೋಸೆ ತಿಂದಿತ್ತು ಕೂಡ ಇಡ್ಲಿ ತಿನ್ನೊಂದಿಲ್ಲ. ಏ ದಾದ ಚುನ್ನಿ. ಆ ದೀಪಜಿರದಿ ಈದದ ಆರೆ ಮಲ್ಲ ಮೇಕಪ್ ಕಿಂಗ್ ಗೊತ್ತುಂಡ. ಕಿಂಗ್ ಅತ್ತ ಕ್ವೀನ್. ಅತ್ತೆ ಏನು ಮೇಕಪ್ ಮಗನಿಗೆ ಸಮಾಧಾನ. ಇನ್ನೇನು ಔಟ್ಫಿಟ್ ತುಲೆಂದು 5 ಇಯರ್ಸ್ ದುಂಬುದೇ ಇದಿನ ಔಟ್ಫಿಟ್. ಯಾನ್ ನಮ್ಮ ಒಂಜಿ ಜಟ್ಕಿ ಪನ್ಪುನ ಒಂಜಿ ಆ್ಯಪ್ ಉಂಡ ಅವೆಟ್ ಇದ್ದೀನಿ. ಈ ಔಟ್ಫಿಟ್ ಗಿಜ್ಜಿ ₹1300 ಕೊಡ್ತೆ ಬಿಫೋರ್ 5 ಇಯರ್ಸ್. ಎಂಕಂತೂ ಮಸ್ತ್ ಇಷ್ಟ, ಪಾಡ್ದೆ ಇತ್ತುಜಿ. ಐಕ್ ಇನಿ ಪಾರ್ಗ್ ಬಂದು ನೆನ್ ಪಾಡ್ನಿ. ಅದೇ ಕಾರ್ತಿನ ಔಟ್ಫಿಟ್ ತೂಲೆ. Very simple. Bangalore purchase ಮಾಡಿದಿನ ಔಟ್ಫಿಟ್. ಒಂಜೆರಡು ವರ್ಷ ಅಂಡ್ ಇನಿ ಮಾಡೋದಿಲ್ಲ ನಮ್ಮವರು ಅದೇ ಬಾರಿ ಇಂಚನೆ ಬಾರಿ. ಒಂಜೆರಡು ರಡ್ಡು ವರ್ಷ ಕರೀದ ಪ್ಯಾಟರ್ನ್ ಪೋದು ಪುನಃ ಕಿಂಗುಲ್ ಪಾಡು. ಬೊಕ್ಕೊಂಜಿದಾದ ಗೊತ್ತು ನಿಮ್ಮಲ್ನ ಜೊತೆ ಇಜ್ಜಿ ಅಲ್ಲಿ ಬೇಲೆ ಪೋದ ಆತಂಡು. ಅಲ್ಲಿ ನಿಂಕಲ್ ಮಿಸ್ ಮಲ್ತೊಂದುಲ್ಲ. ಕರೆಕ್ಟ್. ಅಲ್ಲಿ ಪೋರ ಮನಸ್ಸಿಗೆ ಜಾಂಡಲ್ಲ ಪೋಡಿತ್ತಂಡು. ಅಂಚ ಅಲ್ಲಿ ಪೋತಲ್ಲ ನನ್ನ ಬಯ್ಯ ಬರ್ಪಲ್ಲ ಅಲ್ಲಿ. ಅಂಚಂದ ಮೊಕ್ಕಲ ಪೂರ ಫೋಟೋ ಶೂಟ್ ಆವೊಂದುಂಡು. ಲಾಕ್ ಬಟನ್ ಒತ್ತೊಂದು. ಕಲಡ ಇನ್ನಿತ ಫಂಕ್ಷನ್ ಗುಂಡಾತೆ. ಎಂಕಲ್ನ ಅಂಕಲ್ನೇ ಕ್ಯಾಟ್ರಿಂಗ್, ಶ್ರೀಪೊಳಲಿ ಕ್ಯಾಟ್ರರ್ಸ್. ಅಂಚ ಇನಿ ಫಸ್ಟ್ ನಮ್ಮ ಪೊಗ್ಗುನಗ ಬಚ್ಚಂಕಾಯಿದ ಸರ್ಬತ್ ಉಂಡು. ಅಂಚ ಕಾರ್ತಿ ಸರ್ಬತ್ ಮೈತೊಂದುಲ್ಲಲು ಯಾಲ ಬರ್ತಿಜಿ ಯಾನೋರ ಪರ್ಪೆತ್ ನಿಕಲದೆ ದೂಬಿನ್ ಜನ. ದೂರ ಡೆಂಕನ ಶ್ರೀಪೊಳಲಿ ಕ್ಯಾಟ್ರಸ್ ದನಿ ಬರುಂದಿಲ್ಲೇರು. ಅಲ್ಲೇ ಕ್ಯಾಮರಾ ತುದಂಚಿ ಬಲ್ತೊಂದುಲ್ಲೇರು. ಮೆಲ್ಲ ಮೆಲ್ಲ. ಕ್ಯಾಟ್ರಿಂಗ್ the food ಮಾತ ಬೈದುಂಡು. ಅಂಡ ಅವೇನಿತ್ತೆ ತೋಡ್ದಿಜ್ಜೆರ್ ಅವೆ. ಅಂಚ ನಿಕ್ಲೆ ತೋಪಾಯರ ಒಂದಿಜ್ಜಿ. ಅಂಚ ಅಕಲ್ ಪಂಡೆರ್ ಬೊಕ್ಕ ಬಾಜ್ ಇಂದು ಕಜಿಪ್ ಮಾತ ತೋಡ್ದಾಯ್ ಬೊಕ್ಕ ಲೆಪ್ಪ ಪಂಡದು ಅಪಗ ನಿಕ್ಲೆ ಕಂಪ್ಲೀಟ್ ಆದೆ ಅಂತ ತೋಪಾವೆ. ಇದನ್ನೇ ಮಾತ ಬಿನ್ನೇರು ಮಾತ ಬರೋಂದುಲ್ಲೇರು, ಮಾತೆಲ್ಲ ಪಾತೆರೊಂದುಲ್ಲೇರು. ಆಂಟಿ ನೊಂಡತೆ ಪಿದರ್ದು ಮಾತ ಆಂಡ್ ಮಸ್ತ್ ಶೋಕ್ ಆತನ್ ಪಿದಡ್ಪದಿನ. ಅಂಚನೆ ಪಿದಡ್ಪದಿನ ಏರು ಪಂಡ ಆಂಟಿನ ಮಾಮುನ ಮಗಲ್ ದೀಕ್ಷಿತಾ ಪಂದ್ ಮೇರೆ ಪಿದಡ್ಪಾಯಿನಿ. ಆಂಟಿ ನಂಡತೆ ಮೇಕ್ ಓವರ್ ಮಲ್ತೀನಿ ಮೇರೆ ದೀಕ್ಷಿತಾ ಪಂದ್ ಮೇರ್ನ ಪುದರ್. ಮೇರ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಮೇಕ್ ಓವರ್ ಬೈ ದೀಕ್ಷಿತಾ ಪಂದ್. ನಮ್ಮ ಒಂದು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅರ್ನ ಪೇಜ್ ದ ಲಿಂಕ್ ಪಾಡ್ವ, ನಿಕ್ಲೆ ಪೋ ಚೆಕ್ ಮನ್ಪೊಲಿ. ಅರ್ನ ವರ್ಕ್ ಮಾತ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು. ಸೊ ಪೋತು ಲೇ ನಿಕ್ಲೆಗ್ಲ ಮೇಕ್ ಓವರ್ ಬೋರ್ಡ್ ಇತ್ತಂದ ಅರೆನ್ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಪನೊಂದು. ಇನ್ನಿತ ಮೇಕಪ್ ಅಂತ ಮಸ್ತ್ ಶೋಕಾಂಡ್ ಎಂಕಲ ಇತ್ತನೆ ಇನಿ ಬತ್ತದ. ಶೋಕ್ ಆತನ್ ಮೇಕಪ್ ಮಾತ ಆಂಟಿಗೆ ಎಂಚಾಂಡ್ ಕಾರ್ತಿ ನಿಕಲ್ ಬಂದೆ ಬೋಲೆ ಯಾನ್ ಫಸ್ಟ್ ಆಯ್ತು ಶೋಕ್ ಆಗ್ತದೆ ಆಕ್ಚುಲಿ ಮಸ್ತ್ ನ್ಯಾಚುರಲ್ ಆಗಿದೆ. ಎಂಕ್ಲೆ ನಾನ್ ಆಫ್ಟರ್ ಲಾಂಗ್ ಮೇಕಪ್ ಮಸ್ತ್ ಖುಷಿ. ಅಂಚನೆ ನಮ್ಮ ಒಂದು ಪಂದೆ ಕಾರ್ತಿ ಶರ್ಟ್ ಇನ್ಕಮ್ ಮರೆತು ಇಲ್ಲಿ ಆಂಟಿ ಜ್ಯುವೆಲ್ಲರಿ ಪೂರ ಪಾರ್ನ jewellery box, bridal jewel box. Bridal jewellery box ಇಲ್ಲದಲ್ಲ ಐಡಂಡತೆ ಸಿಂಪಲ್ ಆದೊಂಜಿ ಡೆಕೋರೇಷನ್ ಮಲ್ದಿರು ಇತ್ತೆ ಮುಲ್ಪ ಆಂಟಿನ್ ಕುಲ್ಲಾದ್ ನನ್ನ ಬಲಸರ್ ಉಂಡು. ಸೇತು ಸೇತು ಓಡೆ ಮೆಂಚಿತು ಬೈಜಿದುಲ ಮೇ ಚೇತು ಏ ಚೇತು ಕಿತನಾಗಲು ಸಾರಲ್ಲೇ ಕಿತನಾಗಲು ಇನಿ ಉಂಡತೆ ದಾದ ಮಾತ ಐಟಮ್ ಉಂಡು ಪಂಡದು ಯಾನಿಕ್ಲೆಗಿತ್ತ ತೋಪಾವೆ. ಫಸ್ಟ್ ಇಡ್ಲಿ ಅವೆಕ್ ದಾದೊಂಡಿಯೆ ಒಂದು ಚಿಕನ್ the gravy ಬೇ ಹರ್ಷಿತ ಮಾತ ಪಂದು ಕೊರ್ಪೇರು ದಾದ ಮಾತ ಉಂಡು ಪಂಡದು ಚಿಕನ್ the gravy ಅವೇರ್ದು ಬೊಕ್ಕ ಸುಕ್ಕ ಆ ತೆತ್ತಿ ಎಂಕ್ ಎಟ್ಟಿ ಬನ್ನಗ ಒಂದು ಎಂಕಲ್ಲ ಮಾತರ್ನಲ್ಲ ಫೇವ್ರೇಟ್ ಅಲ್ದೆ they ತೆತ್ತಿಂದು. ಅಂಚನೆ ನಮ್ಮ ತುಳುನಾಡದ ಫೇಮಸ್ ಕಡಲೆಬಲ್ಲಿ ಅರ್ಲ ಉಂಡು. ಹಾಯ್ ಎಣ್ಣೆ ಕುಲ ಎಣ್ಣೆ ಕುಲ ಪುರಾಡು ಅಂಚನೆ ಲಚ್ಚನೆ ಉಪ್ಪು ಕರಿ ಅವೇರ್ದ ಬೊಕ್ಕ ಆಯ್ನಾತು ಬೇಗ ನಿರೀಕ್ಷಿಸಿ ಟೊಮೆಟೊದ ಸಾರು ಐದು ಬೊಕ್ಕ ಉಪ್ಪಾಡು ಅಂಚನೆ ಪಾಯಸ ಯಾವ ಅಂದೆ ನುಪ್ಪಿತ್ತ ಬತ್ತಿನವೆ ವಿಡಿಯೋಕ್ಕೆ ತಕ್ಕ ಪಾಡಿಯರ ಅದು ಬೊಕ್ಕ ಮಸ್ತ್ ಪಾಡಿಯರಿಗೆ. ಏ ಗಣ್ಯ ಬತ್ತಲಿಯ ಹಾಯ್ ಅಂಕಲ್ ಹಾಯ್ ಮಂತ್ಲೆ ಮೊಕಲ ಫೋಟೋ ಶೂಟ್ ಗಲಾಟೆ ಎನ್ನ ಫ್ರೆಂಡ್ ಎಲ್ಲ ಬತ್ತಲ್ಲ ಬಾಯ್ಕೆಗ್ ಇತ್ತೆ ಬರೋಂದುಲ್ಲಲು ಯಾನ್ ಬಿಸಿ ಇತ್ತಂದು ಅಂಚನೆ ಅಂದೆ ಮೇರ್ಲ ಬೈದೇರು ಹಾಯ್ ಬಲ್ನೈ ಮಾತಾಡ್ಲ ಮೊಲೆ ಒಂಜಿ ಕೋಲ್ಡ್ ದಾದನ ಓಡಿತ್ತು ಕೈಕಲೆ ಫ್ರಿಜ್ ದಾದ ನೀಲ ಸ್ಪ್ರೈಟ್ ಗೊತ್ತಿದ್ದು ಒಂಜಿ ಕೊರಿ ಅದೇ ನೀರು ಸ್ಪ್ರೈಟ್ ಬಾಟಲ್ ವಿಜಿ ಪಿದಡೊಂದುಲ್ಲೆರ್ ಅರ್ನ ಇತ್ತ ವನಸಾದ್ ಅವಸರ ಮಸರಗ್ ಪಿದಡೊಂದುಲ್ಲೆರ್ ಆಲ್ರೆಡಿ ಲೇಟ್ ಆಂಡ್. ಎನ್ನ ಹಸ್ಬೆಂಡ್ ನ ಕಿಟ್ಟು ತುಲೆಗೆ ಅಂದೆಟ್ ಅಂದಾಗ ಮತ್ತುಂಡು ನಿಕ್ಲೆ ತೋಪಾವೆ ಅಂದೆ ತುಲೆ ಅಂದೆ ಅಂದೆ ಬೊಕ್ಕ ಪ್ಲಮ್ ದಕಲ್ನ ಒಂದು ಟೋನರ್ ಉಂಡು ಅಂದೆ ಐಡ್ದು ಬೊಕ್ಕ ಬೊಕ್ಕ ಕೆಲವು ಇಪ್ಪಡಾರ್ ಬುಡ್ದು ಬೈದಿರಲ್ಲ ಈತನ ಭಾರಿ ಕ್ಯೂಟ್ ಉಂಡು ಕಿಟ್ಟು ಮೇರ್ನಂದೆ. ಇಂಕ್ಲೆಗೆ ತೋಜ್ ಓಲ್ ರಿಂಗ್ ದಾಲ ತೋಜ್ ಮಾರ. ಅದೊಂದು ಪಾಡ್ದೇರು, ಗ್ಲಾಸ್ ಪಾಡ್ದೇರ ತಂಚ ತೋಜ್. Okay, bye. ಬಾಯ್ ಬಾಯ್ ಬಾಯ್. ಎಂಕಲ್ನ ಬೈಕದ ಫಂಕ್ಷನ್ ಮಾತಾಂಡು. ಎಂಕಲ್ನ ಗಗನ್ ಇತ್ತೆ ಕಾಲೇಜ್ ಇದ್ದು ಬರೋಂದುಲ್ಲೆ. ಆಗಿನ ಎಕ್ಸಾಮ್ ಇತ್ತುಂಡು, ಸೆಕೆಂಡ್ ಪಿಯುಸಿದ. ಅಂಚ ಎಕ್ಸಾಮ್ ಆದ್ ಬತ್ತಿನಿತ್ತೆ. Welcome. ಬಯಕೆದ ಫಂಕ್ಷನ್ ಮಾತ ಮುಗಿಂದು, ಆಂಟಿ ಪೋತಾಂಡು. ಅಂಚ ಅದು ನಿಕ್ಲೆಗ್ ಬ್ಲಾಗ್ ಇಷ್ಟ ಆದಿಪ್ಪುಂದು ಎನ್ನೊಂದುಲ್ಲೆ. ಬ್ಲಾಗ್ ಇಷ್ಟ ಆದಿತ್ತುಂಡ, ಅಮ್ಮ, ಬ್ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಂದದ್ದು ಕಮೆಂಟ್ ಮನ್ಪುಲೆ. ಅಂಚ ಇದೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಏನತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು. ನನ್ನ ದುಂಬಗ ಬರ್ಪುನ ಬ್ಲಾಗ್ ಕಾತೊಂದುಪ್ಪಲೆ ಪನೊಂದು. ವೀಡಿಯೋ ತಿನ್ನಿಗೆ ಮಾತರಿಗೆಲ್ಲ ಸೊಲ್ಮೆಲು. Thank you, bye.